ಅವು ಯಾನತ್ತ ದೀಪಿನ ಅನ್ನತ್ತ ಮೀನು ಬೈಟಿನ ಯಾನತ್ತ ಶೈತ್ ಮಸಾಲೆ ಆಯ್ತು ಅನ್ನತ್ತ ಹಬ್ಬ ಎತ್ತದಿ ನೋಡ ಒಂಚೂರು ಇದು ಇಲ್ಲದ ತಿನ್ನು ಹೋಯ್ತಾಂಡದ ಕೂಡ ಬಟ್ ತೊಡುವ ಮೀನು ನೀನೇನ ಫೇವ್ರೇಟ್ ನೆಟ್ಟು ಉಂದಿಜ್ಜಿ ಮಾಸಜ್ಜಿ ತಿನ್ನೋಡ್ಚಿ ಮುಗದೆ ಮುನ್ನೂರು ಬರ್ತೀನಿ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಸ್ವಾಗತ. ಗಂಟೆ ಆತ ಬತ್ತೊಂಜಿ ನೆಲ ಒರೆಸದು ಕುಂಟಾಡ್ತದು ಬಾಚಂದ ಏಕದು ಪೂರ ಕ್ಲೀನ್ ಆಂಡ್ ಸೊ ನಾನು ಇಪ್ಪು ನೆಂಕ್ ನೂಕುಲ ಮಲ್ತೇನೆ ಗಂಜಿಲ ಮ್ಯಾಜಿಕ್ ಪಾಟ್ ಇತ್ತನ ಮಸ್ತ್ ಈಜಿ ಮಲ್ಪರೆ. ಸೊ ಅಂಚ ಹೆಂಗಿತ್ತೆ ಖುಷಿ ಉಂಡು. ಸುಮಾರು ಜನ ಹೆಂಗೆ ದುಂಬೆ ಕಮೆಂಟ್ ಮಾಡೋದಿತ್ತಾರೆ ಮ್ಯಾಜಿಕ್ ಪಾಟ್ಗೆ ತೊಲೆ ಈಸಿ ಹಾಕೊಂಡು ಬಂದು ಇತ್ತು ಹೆಂಗೆ ಗೊತ್ತಾಕೊಂಡು ಮ್ಯಾಜಿಕ್ ಪಾಟ್ ಇತ್ತನ ನುಕ್ ಮಲ್ಪರೆ ಈಸಿ ಹಾಕೊಂಡು ಬಂದು. ಸೊ ದಾಲಿ ಜುರ್ಕರ್ಲಕನೆ ಹೆಂಗೆ ದಿಂಡಾಂಡು ನಮ್ಮ ಕೈನ ಸೂಪ್ ಹೊತ್ತದು ಉರ್ಪುಡು ಪುರ ಪಳ ಅಂದ ದಾಲಿ ಇಜ್ಜಿ ಅಂಚ ಕುಕ್ಕರ್ಡ್ ಲಾಪುಂಡು. ಬಟ್ ಮ್ಯಾಜಿಕ್ ಪಾಟ್ ಇತ್ತಂದ್ರೆ ನಮಗೆ ಕುಕ್ಕರ್ಡ್ ಐತೆ ಸಿಟಿ ಆಯ್ನೆಟ ಕಾಪೋಡು ಒಂದು ದಾಲೇಜ್ ಉರ್ಕರ್ಲಕನೆ ದೀಂಡಾಂಡು ಅಂಚ ಗಂಜಿ ಒಂಜಿ ದೀತೆ. ಸೊ ನಾನದ ಬೇಲೆ ಒಂಜಿ ಕಜಿಪಾವಡು ಕಜಿಪು ಯಾನ್ ಪನ್ಲಕನೆ ಕೋಡೆ ನಂಗೆ ತೊಂದಿತ್ತೆ. ಸೊ ಅವೇನೊಂಜಿ ನಪ್ಪ ಫ್ರೈ ಮಲ್ಪೊಡ್ದು ಮೀನು ಮಲ್ಪೊಡು ಮಸಾಲ ಗಡೆಯೋಡು. ಸೊ ಫ್ರಿಜ್ ದೀತೆ ಗೆಪ್ಪುಗ ಕೋಡೆ ಡೀಪ್ ಫ್ರಿಜ್ ಇರ್ದಿದ್ದಿತ್ತೆ ಬಂಡ ಅವೇ ಹಾಳಣ್ಣ ಮಿನಿ ಡೀಪ್ ಫ್ರಿಜ್ ಯಾನ್ ಏಪಲ ಡೀಪ್ ಫ್ರಿಜ್ ಉಲದಿ ಪೂಜಿ ಪೇರ್ಲದಿ ಪೂಜಿ ದೇ ಪಂಡ ಅವು ಹಿಂಗೊಂಥರ ಮಸ್ತ್ ಗಟ್ಟಿ ಅಂಡ್ ಅವು ಬಂಗಾಪುಡು ಅದಕ್ಕೋಸ್ಕರ ಯಾನು ಒಂದು ಮೇರ್ದಿತ್ತೀನಿ ಕೂಡ ಡೀಪ್ ಫ್ರಿಜ್ ಅಂಚದು. ಸೊ ನೇನು ಕಾಣಿದಿತ್ತದು ಪಿದೇದಿದ್ದಿತ್ತೆ ಬೊಕ್ಕ ಮಲ್ಪುಗ ಅಂತ ಕಾಣಿದಿತ್ತು ಪಿದೇದಿದ್ದಿತ್ತೆ ಬೊಕ್ಕ ಹಿಂಗೆ ಬೇಲೆನೇ ಅಂಡು ಸುಮಾರು ಇತ್ತೆ ಒಂಜಿ 10 ಗಂಟೆ 10 ದಿನ ಬೇಲೆ 11 ಗಂಟೆ ಮುಗಿಂಡು. ಸೊ ಅಂಚ ಪಿದೇದಿತ್ತು ನಾ ಹಾಳಾಕೊಂಡು ಬಂದು ಕೂಡ ತಿರ್ದಿಗೆ. ಸೊ ಅಂಚಿತ್ತೆ ದೆಪ್ಪುಗ ಒಂದು ಕೆಜಿ ಉಂಡತ್ತೆ 350 ಮೊಲ್ಲ ನಂಗೆ ಕೆಜಿಗೆ 350 ಏಳು ತಿಕ್ಕಂಡು ಕೆಜಿಡು ಒಂಜಿ ಎಕ್ಸ್ಟ್ರಾ ಪಾಡಿಯರು ಎನ್ಮೊಂಡು ಇತ್ತೆ ನೆಟ್ಟು 4 ಮೀನನ್ನು ಮಧ್ಯಾಹ್ನ ಫ್ರೈ ಮಾಡ್ಕೊಂಡು 4 ಮೀನು ಎಲ್ಲೆಗ್ದಿತ್ತು ಬಯ್ಯ ಗಿರಿ ಫಂಕ್ಷನ್ ಉಂಡೆ ಇಲ್ಲೇ ಒಂಜಿ ಮೂಲೆ ರತ್ನಕ್ಕನ ಉಂಡು ಒಂದು ಅಡೆ ಬೋರೆಡು ಅಂಚದು ಹತ್ತಿರಿಗೆ ಇಷ್ಟ ನಂಗಲ ಮಲ್ಲ ನಂಗೆ ಹೆಂಗೆ ಇಂದು ಬೇರಿತು ರೆಡ್ ಆಪ್ಸಿ ಇಂದು ಬೇರೆ ಎಂಡಲ ಆಯ್ಕೊಂಡು ರೆಡ್ ಒಂದೊಂಥರ ಬಂತು ಬೇರೆ ಹೆಂಗೆ ನೆಟ್ಟು 4 ಮೀನು ಮಲ್ಪೇನು 2 3 ಇಲ್ಲಿ 74 4 ಮೀನು ಒಂಜಿ 2 3 4 ಮೀನು ಲೇಗಿಪ್ಪಾಡು ಶನೆತ್ತ ಪಕ್ಕಡೆ ಏನಂದ ಕಟ್ ಮಾಡ್ತೀನಿ. ಮೀನು ಏಪಲ್ ಉಂಡತೆ ಅಪಗಪಗ ಕಂತಿಲಕ್ಕನೆ ಮಲ್ತನ ಮಾತ್ರ ಟೇಸ್ಟ್ ಫ್ರಿಜ್ ಇರ್ದಿದ್ದು ಮಲ್ತನ ಏತನ್ನಲಾತಿ ಪನ್ಪೆರ್ಗೆಲ್ಲವೇರು ಫ್ರಿಜ್ ದಿನಲ್ಲ ಲಾಯ್ಕಿಪ್ಪುನುಂದು ಅವು ಯಾನು ನಂಬುಜಿ ದಯಮಾಡನೆ ಯಾನ ಫ್ರಿಜ್ ಇದ್ದಿದ್ದು ಸುಮಾರು ಸಲ ಮಲ್ದೆ ಫ್ರೈ ಲಂಚೇನೆ ಕಜಿಬು ಲಂಚೇನೆ ಟೇಸ್ಟ್ ಪೂಜಿ ಒಂದು ಐತೆರಪ್ಪ ನಮ್ಮ ಮೀನು ಮಲ್ಪುಗ ಮೀನ್ದೇನು ಮಸಾಲೆ ಇಂಚ ಕಡಪನೊಂದು ಪನ್ಪೆ ಫ್ರೈಕ್. ಸೊ ನಮ್ಮ ಇಲ್ಲು ಪೂರ ಕ್ಲೀನ್ ಆತನು ಇಲ್ಲು ಪೂರ ಉಚ್ಚಿದ ಕ್ಲೀನ್ ಮಲ್ದೆ ಗಹನಿಜ್ಜಿ ಅಂಚನೆ ಕುಂಟು ಲಾಪಿದೆ ಆಜಿಡ್ ಬುರ್ತೆ ಕುಂಟ ಸೈಡ್ ಇನ್ನೊಂಚೂರು ದುಮ್ಮುಂಡು ಬರ್ಸಜ್ಜಿ ಕಾಂಡೇರು ದಿಂಜತ್ತೆ ಕೋಡೇರು ದಿಂಚನೆ ಬರ್ಸಜ್ಜಿ ಗಹನ ದೂರತ್ತೆ ಬಂಡ ಇನ್ನು ಅತ್ತೆಗೆನ ಶಾಲೆಡು ಒಂಜಿ ದಿನದ ಬೇಸಿಗೆ ಶಿಬಿರ ಪಡ ಸಮ್ಮರ್ ಕ್ಯಾಂಪ್. ಸೊ ಒಂಜಿ ದಿನದ ಸಮ್ಮರ್ ಕ್ಯಾಂಪ್ ಉಂಡು. ಸೊ ಅಡೆ ಹೋತೆ ನಾನು ಆಯ್ ಬನ್ನಾಗ ಬೈ ಹಾಕೊಂಡು ಅಂಚ ಇನ್ನು ಯಾನ ಹಸ್ಬೆಂಡ್ಲ ಮಾತ್ರ ಒಣಸಿಗೆ. ಸೊ ಅಂಚೈತೆ ರಪ್ಪ ಮೀನು ಮಲ್ಪುಗ ಮೀನು ಮಲ್ತದೆ ಅನಿಗ್ಲೆ ತಿಕ್ಕ ಓಕೆ ತುಲೆ ಮೀನು ಪೂರ ಮಲ್ತದೆ ರೆಡಿ ಮಲ್ತದಿಯೇ. ಸೊ ಕೆಲವನ್ನೆತ್ತ ಸೈಡ್ ದಿಪ್ಪು ಯಾನ್ ದಿಪ್ಪುಜಿ
ನಾನು ಎಲ್ಲಿ ನಂಗದಲ್ಲದೆ ಪೂಜೆ ಮಲ್ಲ ನಂಗದಲ್ಲದೆ ಪೂಜೆ ಸೈಡ್ದ ಸೊ ಈತೆ ಬೀಲ ಕಟ್ ಮಲ್ದೆ ಒಕ್ಕಂದು ಈತೆ ಕ್ಲೀನ್ ಮಲ್ಪನು ಓಕೆ ಮೀನು ಪುರ ಮಲ್ತು ರೆಡಿ ಆಗತ್ತೆ ಇತ್ತೆ ರಪ್ಪ ಸಾಮಾನು ಜಪ್ಪೋಡು ಫ್ರೈಕ್ ಸೊ ಇತ್ತೆ ಇನಿಯಾನೆ ನಾನು ಸಿಂಪಲ್ ಆದ ಸಾಮಾನು ಜತ್ತೊಂದಲ್ಲ ಬೇಡ ದುಮ್ಮು ಏನು ತೋಚ್ಪದಿತ್ತೆ ನಿಕ್ಲೆ ಜೀರಿಗೆ ಬೇವರೆ ಆಯಿಲ್ ಪೂರ ಪಾಡ್ರೆಂಡು ಶುಂಠಿ ಬೆಳ್ಳುಳ್ಳಿ ಪೂರ ನಿಕ್ಕೆ ಅಂದ ಆಲಪಾಡು ನನ್ನ ಹಸ್ಬೆಂಡ್ಗೆ ಮುರನೆ ಯಾರೋ ಮಂತು ಕೊರಿಯ ಕಾಲಿ ಮುಂಚಿ ಪುಲಿ ಮಂಜಲ್ ಉಪ್ಪು ರುಚಿಗೆ ತಕ್ಕ ಈತೆ ಪಾಡ್ದು ಐಕ್ ಮ್ಯಾರಿನೇಷನ್ ಮಲ್ಪರೆ ಸೊ ಒಂಜೇನ ಹಸ್ಬೆಂಡ್ ಬಂದಿತ್ತೇರು ಸಿಂಪಲ್ ಅದ ಐಕ್ ಮಲ್ಪ ಬಂದು ಸೊ ಹಸ್ಬೆಂಡ್ಗೆ ಏನೋ ಖುಷಿ ಅವಣ ಏನೇ ಮಲ್ಕೊಡತ್ತೆ ನಮ್ಮ ಅಜ್ಜದ್ದು ಸೊ ಸಿಂಪಲ್ ಆದ ಮುಂಚಿ ಮಂಜಲ್ ಪುಲಿ ಪುಲಿ ಉಂಡತೆ ಒಂದೇ ಪಾಡೋಡು ಮಸ್ತ್ ಪಾಡ್ರೆ ಬಲ್ಲಿ ಪುಲಿ ಆಯ್ರ ಬಲ್ಲಿ ಮಸ್ತ್ ಸೊ ಮುಂಚಿ ಪುಲಿ ಮಂಜಲ್ ಬೊಕ್ಕ ನಮಗೆ ಮಿನಿ ಪುಲಿ ಆಯ್ತಿಲ್ಲ ಒಂಚೂರು ಪುಲಿ ಪುಂಡದ ಬಾಣ್ಣ ಅಣ್ಣ ಮುಗಿയിട്ട് ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಈತೆ ನಮ್ಮ ಮಸಾಲಾನ ಗ್ರೈಂಡ್ ಮಾಡ್ಬೇಕು ಬೊಕ್ಕ ಫ್ರೈಕ್ ಒಂಚೂರು ಬೇರೆ ಬಾಣ್ಣ ಅಂಡ್ ಮುಗಿ ಸೊ ನಮಗೆ ಅಪ್ಪ ಕಡೆಕ ಮುಂಚಿನ ಒಂದು ಅದೇ ಉಗುರು ಬೆಚ್ಚ ನೀರಿಗೆ ಬಾಡೋಲಿ ಬಟ್ ಏನು ಬಾಡೋಜಿ ಡೈರೆಕ್ಟ್ ಅದು ಮಾಡ್ಕೊಂಡು ದಾಯಕ್ಕೇನು ಎಲ್ಲೇ ಮಿಕ್ಸಿಗೆ ಪಾಡ್ಗ ಇಲ್ಲೇ ಜಾರಿಗೆ ಪಾಡ್ದು ಬಂದು ಮಲ್ಲ ಜಾರ ಹಿಡ್ದು ಇಲ್ಲೇ ಜಾರ ಹಿಡ್ದು ಎಡ್ಡೆ ಸಣ್ಣ ಹಾಕೋದು ತಿಂಚನೆ ಅರ್ಧ ಮಾಡ್ತೇನೆ ಅವು ಸಾಮಾನು ಒಂದೈತಿ ಹೆಂಚದು ಈತು ಚೂರು ಮಸಾಲ ಈತ ಮಲ್ಲ ಜಾರ್ಗೆ ತಂದೆ ನಾನು ಅಡ್ಡ ಮೇಲೆ ಇದು ಸಣ್ಣ ಹಣ್ಣು ಯಾವ ಸಣ್ಣ ಉಳಿತು ನಮ್ಮ ಬಟ್ ಓಕೆ ತರಿತರಿ ಲಾಯ್ಗ ರಾಮದೇವ್ರೆ ಮಸಾಲೆ ಚೂರಿಪ್ಪು ಬೇಯ್ತಿತ್ತು ಊರ್ನೆಂಚ ನೀಕೊಂಚೂರು ಏನು ಕೋಟಿಂಗೋಸ್ಕರ ಕಾರ್ನ್ ಫ್ಲೋರ್ ಪಾಡ್ದೆ ಸೊ ಮತ್ತೆ ಮಸಾಲ ಮಿಕ್ಸ್ ಮಾಡ್ಬೋಗ ಮತ್ತು ಮಸಾಲೆ ಯಾವಡ ಇಚ್ಚಂದಿ ಪೊಡಿಗೆ ಆತ ನಿಂಗೆ ಮಿಕ್ಸ್ ಮಲ್ತಾಡ ಸೊ ನಾನು ಒಂಚೇನೆ ನನಗಂದು ಇದು ಮಸಾಲ ಹೊಡ್ದ
ಟೈಲ್ಸ್ వచ్చారు ಎಂಚಿನ ಒಂಜಿ ಒಂದು ತಿಕ್ಕೊಂಡು ಒಂದು ಕುಂಟತ್ತು ಒಂಜಿ ಟವಲ್ ದಲಕ ಸೊ ಒಂದು ತುಲೆ ಏತು ಶೋಕು ನೀರು ಪೂರ ಹೋಯ್ತು ಉಂಡವೆ ನೆಂಕಲು ಡಿಮಾರ್ಟೆಡ್ಗೆ ತಂದೀನಿ ಇದಕ್ಕೆ ನೀಟ್ ಆಗ್ತದೆ ಸೊ ಬೊಕ್ಕ ನೀನು ತೆಕ್ಕದು ರೀಯೂಸ್ ಮಲ್ಪೊಲಿ ಒಂಜಿ ಪ್ಯಾಕೆಟ್ ಮೂಜಿ ಬರ್ಬೋದು ಇದು ಲಾಯ್ಕೊಂಡು ನಮಕ್ ಕುಂಟು ಬರಬೋಡು ಇಜ್ಜಿ అందులో వచ్చారు లాయక్ అప్పుడు ಹೋಗುತ್ತಂಡೆ ನಮ್ಮ ಗ್ಯಾಸ್ వచ్చారు లాయಕ್ అప్పుడు ಇತ್ತೆ ತೊಲೆ ನಾನು వచ్చి ಬರೀತೀನಿ ನೆಟ್ಟೆ ಇತ್ತೆ ಕ್ಲೀನ್ ಉಂಡು ಉಚ್ಚರ ಬರ ಶೋಕು ನೆಟ್ಟು ಪೂರ ಪೋಪುಂಡು ಕುಂಟು ಯೂಸ್ ಮಲ್ಪಡು ಇಜ್ಜಿ ಏತ್ ಕ್ಲೀನ್ಲ ಪೋಪುಂಡು ಸೊ ಒಂದು ಕುಂಟು ಸೊ ಇತ್ತೆ ನನ್ನ ಕೂಡ ಡಿಮಾರ್ಟ್ ಬೋಣಿಂಚಿನ ಕನವಡು ಒಂದು ಯೂಸ್ ಆಣೆಗಲ ಮೂಜಿ ಏತ್ ಶೋಕ್ ಹಾಕೊಂಡು ಗೊತ್ತುಂಡೆ ನೀರು ಪುರಣದೆ ಲಾಯ್ಕ್ ಹೋಯ್ತುಂಡು ಟೇಬಲ್ ಉಚ್ಚರ ಪೂರ ಲಾಯ್ಕ್ ಹಾಕೊಂಡು ಮೀನು ಫ್ರೈ ಇತ್ತ ಪೂರ ರೆಡಿ ಆಂಡೆ ಇದೇ ಎಡೆಪ್ಪಡು ಇತ್ತ ಕುಲೋಂದು ಚೂರು ರೆಸ್ಟ್ ಮಲ್ಪಗ ಟಿ ವಿ ತುಕ್ಕ ಸೊ ಟಿ ವಿದ ನಿಗಲ ನೆಟ್ ಒಂಜಿ ಲೈಟ್ ಉಂಡು ನಿಗಲೆ ತೋಜದಿ ಜೊತೆನ ಸಿಪ್ಪುಲೆ ಲೈಟ್ ಪಾಡುವೆ ಟಿ ವಿದ ಲೈಟ್ ಟಿ ವಿದ ಸ್ವಿಚ್ ಬಡ್ಗ ಗಹನಿ ಜಂದೆ ಬೋರ್ ಹಾಕೊಂಡು ಇಲ್ಲ ಓಕೆ ಅನ್ನ ಚೂರು ಕಾಲು ಕಂಪದ್ರಡ ಅನ್ಕಂಟೆ ಚೂರು ಬೊಕ್ಕ ದಿಕ್ಕುವೆ ನಾನು ಏನು ಹಸ್ಬೆಂಡ್ ಬತ್ತಿ ಬೊಕ್ಕ ಮೀನ್ಕಾಯಿ ಬರೋಂಡತೆ ಐದು ಬೊಕ್ಕ ಕ್ಯೂ ಪೇದಲ್ ಚಲ್ ರಹಾ ಆ ರಹೆ हैं क्यों पैदल चल रहा आ रहे क्या हुआ बेटा पैदल चल रहा है सभी आता नाने वेर इज योर रिक्शा अल्प ಕೆರೆಂಚತೆ ಸೊ ಕೊಡೆ ಕಲ್ಲು ಹೊಡೆದಿರತ್ತೆ ಸೊ ಅಂಚ ಕೆರೆಂಚಿ ಉಂಡು ಅಂಚದು ಖಾಲಿ ನಡು ಹತ್ತಿರ ಅಭಿ ರತ್ನ ಹುಲ್ಲೇರಾ ಅಂದು ಓಕೆ ನಮ್ಮ ಮೀನುಗಾಯಿ ಬಾರಪ್ಪ ಕಮ್ಮಿಯಾ ಈ 4 ಮಿನಿಟ್ ಪತ್ತ ತೂಕ ಅಭಿ ನೀ ಸಂತೆ ನೀರುಳ್ಳಿ ಅವರು ಕಾಸು ಕೊರಿಯದ ಗ್ರೂಪದ ಒಳ್ಳೆ ಮಾರೆ ಕೂಡ ಏನು ಆರು ಕಟ್ಟದ ಒಳ್ಳೆ ಏದು ಚಿಮ್ಮಿ ಅದೇನು ಕಟ್ಟ ಚುಮ್ಮಿ ಕಟ್ಟಣ್ಣ ಚುಮ್ಮಿ ಕಾಸು ಕೊಡ್ಚ ಒಂದು ಕಟ್ಟಣ್ಣ ಪಾನ್ಪೋದ ನನ್ನ ಅತ್ತಿಗೆ ಎನ್ನ ಅತ್ತಿಗೆ ಜಿಮ್ಮಿ ಚುಮ್ಮಿ ಇಂದ ಬೇರೆ ಲೆಪ್ಪನಾಗ ಜಿಮ್ಮಿ ಇಂದ ಆಪಿಗೆ ಮಳ್ಳ ಬಂಗುಳೆ ಸಾರಿ ಹಂಗೆ ಇದೆ 10 ಅನಿಟ್ಟು ಅಪ್ಪಲೆ ಕಾಲೇಜ್ ಯಾನದ ದೀಪಿನಿ ಅಡ್ಜಸ್ಟ್ ಮಾಡಿದ ದೀಪಿನಿ ಲೆಕ್ಕಪ್ಲೆ ಅವು ಯಾನತ್ತ ದೀಪಿನಿ ಬಂದತ್ತ ಮೀನ್ಕಾಯ್ತೀನಿ ಯಾನತ್ತ ಸರಿ ಮಸಾಲೆ ಆಯ್ತು ಅನ್ನತ್ತ ನೀಟ್ ಜಾಸ್ತಿ ಮಸಾಲ ಇತ್ತೀರ ಬಹುಶಾಲೆ ಗಹನ್ ಬೋನಾಗ ಜನ ಹಾಂ ಎಷ್ಟು ಜನ ಇರ್ತೀರಿ ಜೋಕುಲು ಯಾವಲೇ ಗೊತ್ತಿச்சு ಬಿಡ್ದು ತಿಂಗಿದೆ ಅಕ್ಕ ಬರ್ತಿದ್ದೀರಾ
ಓಕೆ ಒಂದು ಸುಮಾರು ಜನಕ್ಕೆ ಏನೊಂದು ಇರ್ತಾರೆ ನೆತ್ತ ಲಿಂಕ್ ಹೋಯ್ತು ಗೊತ್ತಂడి ಸೋಪದ ಕವರ್ದ ಎನ್ನ ಕಣನಿ ಕೊರ್ಲ ಏನಿಗ್ಲೇ ಕೊಡ್ಪೆ ಬುರಾನಿಂಜಗೆ ಏನೊಂದಿಲ್ಲ ಲಿಂಕ್ಗೆ ಏನೊಂದಿಲ್ಲ ಕೊರ್ಲೆ ಕೊರ್ಲೆ ಬಂದೆ ಆರೆಗೂ ವೈಟ್ ಆರ್ಡರ್ ಮಲ್ದಿರಂದೇ ಗೊತ್ತುಜ್ಜಿ ಲಿಂಕ್ ಓಕೆ ನಾನು ಮಾಡ್ಬೋದು ಅಲ್ಲೇ ಇನಿ ಕೊರಿಯರ್ದ ನಾನು ಈ ಬ್ಲಾಗ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬಾಡುವೆ ಲಿಂಕ್ ವೈಟ್ಗೆ ತಂದಿನಿ ಅವಾರ್ಡ್ ನೆನಪುಂಡ ಪಾರ್ ತೂಕನ ವೈಟ್ ಅಲ್ಲೇ ತೂಕ ಅವು ನೆನಪಿದ್ದಾರೆ ವೈಟ್ಗೆ ತಂದಿನಿ ಬಂದ ನೆನಪಿಂಚಿ ಇನಿ ಕಾಣೆ ದೋಸೆ ಅಲ್ಲಿನ ಆಯಾ ಏನು ಫ್ರಿಜ್ ನಿಜ ಓ ಎಂತ ದೇವರ ಪಾಡಿರ್ತದೆ ಮಾರೆ ನೆನಪೈತಿ ನನಗೊಂಚೂರು ದೇವರೇ ಪಾಡ್ರೆ ಅಂದು ಕಲಪ್ನಾಗ ಹಿಂಗೆ ಹೀಗೆ ಹಾಕ್ಲಿಕ್ಕೆ ಕೋಡೆದ ಅವೇ ಹೆಂಗೆ ಇಲ್ಲ ಕೇಳ್ಬೋದಿತ್ತ ಐಟೊಂದು ಕೆಮಿಕಲ್ ಗಿಫ್ಟ್ ಉಂಟು ರಡ್ಡು ಅವು ಏನು ಕೂತೀನಿ ಬ್ಯಾಗ್ದು ಐತೆ ಇನ್ಸ್ಟಾಗ್ರಾಮಲ್ಲಿ ಮೆಸೇಜ್ ಮಾಡ್ತೇವೆ ಬ್ಯಾಗ್ದು ಇನ್ನೊಂದು ಎಲ್ಲ ಆಯ್ತು ಇದೀಗ ನೆಕ್ಸ್ಟ್ ಟೈಮ್ ನೀನಾಗ ಫನ್ ಪ್ಯಾಸೇಜರ್ ಅದು ಒಂದು ಪ್ರಾಬ್ಲಮ್ ಆದರೆ ನೀರಿಂದ ಒಂದು ಆಗ್ತದೆ ಕರ್ಮ ಕೂಡ ಎಲ್ಲದಿಲ್ಲ ಒಂದು ಸೈಡ್ ಮಸಾಲ ಒಂದು ಸೈಡ್ ಮಸಾಲೆ ಮಸಾಲ ಕಮ್ಮಿ ಅಂಟೊಂದು ತೈಜ್ ನಿಕ್ಕೆ ಅಂದ ಕಾರ್ನ್ ಫ್ಲೋರ್ ಪಡ್ತಾ ಎಂಚ ಕೋಟಿಂಗ್ ಈಚೆಲ್ಲ ಉಂಟೆ ರೈಜಿ ಕೋಟಿಂಗ್ ಅವು ಪೂರ ಹೋತು ಹಾಲು ನಾರ್ಮಲ್ ಮಂತ ನನ್ನ ಟೇಸ್ಟ್ ಪುನತಾ ಅಂಗಡಿದ ಕಾರಣಕ್ಕೆ ಬಾಡ್ ನಾವು ಮರ ತಗೊಂಡಿಟ್ಟು ಮಾಡಿ ಅಂಗಡಿದ ಬನ್ನಿ ಓಕೆ ಅಂಗಡಿದ ಅಂಚು ಓಕೆ ರಡ್ಡು ಪ್ಲೇಟಿಗೆ ಪಾಡು ಸೊರ ಮಲ್ಪು ಅಂಜೆ ಟೆಪ್ಪಾಡು ಮುಂಜೆ ತಿನ್ರೆ ಪ್ಲೇಟಿಗೆ ಅವು ಪಾಲ್ ಮಲ್ಕೊಳ್ಳಿ ಪಾಲ್ ಮಲ್ ಬಂದ ಪಾಲ್ ತಿಂಪಿನೇಟ್ ಮಾತ್ರ ಬೇರೆ ಹಿಡಿದು ಈಗೆಲ್ಲ ಬಂದಿದ್ದಿತ್ತು ಯಾರು ಬೆಲೆ ಪೂಜ ಮಲ್ಪಂದದ ಈ ಬಂಡಂಡ ಲಂಚನೇನು ನಿನ್ನ ಬಗ್ಗೆ ತಪ್ಪೇನು ಗೊತ್ತುಂಡ ಬೇಗ ಬಡ ಎಂಕಲಾಪುಡು ಈರ್ ಕಾಂಡೆ ಚಾ ಬರ್ತಾರು ಯಾನ್ ಬರ್ತಿಜಿ ತಿಂಡಿ ತಿಂಡ್ರೆ ಮನಸ್ಸಿಜ್ಜಾನ್ ಜೋರು ಬರ್ತಿರ್ಲಿ ಇರುಗ ನನ್ನ ಮೈಕ ಫಿಕ್ಸ್ ಮಲ್ಪೋಡ ಅಂದು ಸೋಪದ ಕವರ್ ನಡ್ಲಿ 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 ಒಯ್ದು ಆರ್ಡರ್ ಮಲ್ದಾರ ತಪ್ಪ ಪಿಕ್ಚರ್ ದಿಯೋ ಚೆನ್ನವು ಪಿಕ್ಚರ್ ಅರ್ಧಡುಂಡು ಇಜ್ಜಿ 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 ಇಜ್ಜ ನಾನು ನಾಡ್ರೆ ಏತ್ ಬಂಗ ಬತ್ತೇನು ಬುರ್ಚಿ ಉಪ್ಪಡ್ ಉಪ್ಪಡ್ ಮೇಯ್ತುನಾ ಏನು ಮೇಯ್ತುನು ಓಕೆ ತುಲಿ ನಂಗಿದ ಒಂದು ರೆಡಿ ಆಂಡ್ ಸೊ ಮೂಲ್ ತುಲೆ ಮೇರೆಗೆ ಒಂಚೂರು ಕೋಟಿಂಗ್ ಒಂದು ಮಲ್ಲ ಮಲ್ಲ ನಂಗೆ ಒಂಚೂರು ಕೋಟಿಂಗ್ ಪೋಂಡು ಸೊ ಟೇಸ್ಟ್ ಮನ್ಪುಗ ಹೌದಾ ಎತ್ತದಿ ಮಾಡ ಒಂಚೂರು ಇದು ಇಲ್ಲದ ತಿನ್ನು ಹೋಯ್ತಾಂಡದ ಕೂಡ ಬಟ್ಟು ತೊಡು ಮಾಡಿದ್ವಿ ಮೀನು ನೀನೇನ ಫೇವ್ರೇಟ್ ನೆಟ್ಟು ಒಂದಿಚ್ಚಿ ಮಾಸಜ್ಜಿ ತಿನ್ನೋಚ್ಚಿ ಮುಗದೆ ಉಣ್ಕಾಯಿ ಬರ್ತೀನಿ ಸೂಪರ್ ಮಸಾಲೆ ಜೊತೆ ಮಸಾಲೆ ಮಾತ್ರ ಮಸ್ತ್ ಉಳಿದ್ರಿ ಸೈಡ್ ಹಾಂ ಬೇವ್ರೆ ಪೂರ ಐಕೆ ಬರ್ತೀನಿ ನಾನು ಇರ್ಲಿಕ್ಕೆ ಓಕೆ ಇವತ್ತು ಸಿಂಪಲ್ ದ ಬ್ಲಾಗ್
ನಂಗೆ ಫ್ರೈತ ವ್ಲಾಗ್ ಈ ವ್ಲಾಗ್ ಇಷ್ಟ ನನಗೆ ಲೈಕ್ ಕೊಯ್ಲಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಲಿ ಬಯ್ಯ ಇಂಗ್ಲೇಗೆ ರತ್ನಕನ ಹೋಜಿಂಡು ಸೊ ಓಲ್ ಒಡಸಿನಿ ಅಂಚದ ಏನು ಗಂಜಿ ಇಲ್ಲ ಮೀನು ಫ್ರೈ ಮಾಡ್ತೀನಿ ಈಜಿನ ಒಂಚೂರು ಸಾರು ಮಾಡಿದ್ರೆ ನಾನು ಸೊ ಈ ಬ್ಲಾಗ್ ನಾನು ಏನು ಮಾಡ್ತಿದ್ದಿಲ್ಲ ಸೋಫಾದ ಕವರ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕಡೆ ಏನು ಪಾಡ್ರೆ ಬೋರ್ಡು ಗೆತ್ತೊಲ್ಲೆ ಬೊಕ್ಕ ಅವೇನು ಎಂಚ ಪರ್ಚೇಸ್ ಮಾಡ್ಕೊಂಡು ಒಂದು ಕೇಂದ್ರ ಪಂಡ ಸೈಜ್ ಇಂಚ ಸೈಜ್ ಐಟ್ ಬರೀತೇವೆ ಅಂದ್ರೆ ನಮ್ಮ ನೆಟ್ ಎಂಚ ತೂಪಿನಿ ಸೈಜ್ ಟೇಪ್ ಹತ್ತು ಓಡಿಗೆ ಟೈಲಿಂಗ್ ಟೇಪ್ ಹತ್ತು ಓಡು ಸೊ ಸೈಜ್ ಓಡಿತ್ತಂಡ ಸೊ ನಮ್ಮ ತುಲಿ ನುಪ್ಪುದುಲಿ ರೆಡಿ ಆಗ್ತದೆ ಗಂಜಿ పోదు ನುಪ್ಪಾತನು ಹತ್ತು ದಾದಿ ಅರಿಬೋದು ನುಪ್ಪಾತನು ವೇಷೋಕಾತನು ನುಪ್ಪು ಮಸ್ತ್ ಹೆಲ್ಪ್ ಆಗ್ತದೆ ಮ್ಯಾಜಿಕ್ ಕೊಟ್ಟು ಇತ್ತಿನಿಟ್ಟು ಓಕೆ ನಮ್ಮ ಒಣಸ್ಬೇಕು ಬಾಯ್